ಕಲರ್ದ. ಬಟ್ ಮೀಶೋಡ್ ಮಾತ ಇಂಚಿತ್ನ ಸ್ಯಾರಿ ತಿಕ್ಕು ಜಂದದ್ದು ಆಂಡ ಆಯ್ತು ಕ್ವಾಲಿಟಿದ ತಿಪ್ಪುಜಿ. ನೆಕ್ಸ್ಟ್ ನಮ್ಮ ಬೇತೆ ಬೇತೆ ಸ್ಯಾರಿನ ಬೈ ಮಲ್ಪಡೋಲ್ಲ ಉಂಡ್ಲ. ನೆಕ್ಸ್ಟ್ ಬೈ ಮಲ್ತಂಡ ಖಂಡಿತ ಅವಳ ವೀಡಿಯೋ ಅನ್ನು ಪಾಡ್ವೇನು ಇಲ್ಲಿಗೆ ದಯಪಂಡ ಆತು ಶೋಕುಂಡು ಎಂಕತ್ತು ಮಸ್ತ್ 200 ಇರ್ದು ಪ್ರೈಸ್ 3000 ಮುಟ್ಟ ಮಾತ ಏತ್ ನಿಗ್ಲೆಗ್ ಪ್ರೈಸ್ಗೆ ಬೋರ್ಡು ಆ ಪ್ರೈಸ್ಗೆ ನಿಗ್ಲೆಗ್ ಸ್ಯಾರಿ ತಿಕ್ಕು. ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನಿ ಯಾನೊಂಜಿ ಕಂಟೆಂಟ್ ಪಸುಂಬ ಇದೆ ಪೊಸತ್ ದಾದ ಪಂಡ ಗೆಟ್ ರೆಡಿ ವಿತ್ ಮೀ ಪಂದು ಮಸ್ತ್ ದಿನ ಅಂಡ್ ಈ ವಿಷಯದ ಬಗ್ಗೆ ಲಾಗ್ ಮಲ್ಪಂದೆ. ಅಂಚನೆ ಸಿಂಪಲ್ ವಾಂಡ ಒಂಜಿ ಫಂಕ್ಷನ್ಗೆ ಪೋನಾಗ ಎಂಚ ರೆಡಿ ಆಪುನು, ಎಂಚ ಮೇಕಪ್ ಮಲ್ಪುನು, ಓ ಪ್ರಾಡಕ್ಟ್ ಮತ್ತು ನಮ್ಮ ಯೂಸ್ ಮಲ್ಪುವ ಪಂದು ಮಸ್ತ್ ಜನಕ್ಕೆ ಏನೊಂದು ಇಪ್ಪರ. ಸೊ ಐಕ್ ಮಾತ ಇನ್ನಿ ನಿಕಲ್ ನೋಟು ಶೇರ್ ಮಲ್ಪುಗ ಆಪಂದುಲ್ಲ. ಅಂಚನೆ ಒಂಜಿ ಸೂಪರ್ ಡೂಪರ್ ಒಂಜಿ ಎನ್ನಡ ಸ್ಯಾರಿ ಉಂಡು, ಐತ ಬಗ್ಗೆ ಒಂಜಿ ಎಡ್ಡೆ ರಿವ್ಯೂ ಕೊರ್ಕಂದು ಪಂದೆ ಇಂಥ ಲಾಗ್ನ ಸ್ಟಾರ್ಟ್ ಮಾಡ್ತೊಂದುಲ್ಲ. ಸೊ ಫಸ್ಟ್ ಪಟ ಪಟ ಇತ್ತೆ ಪೋದು ರೆಡಿ ಆದ ಬೇತೆ ಅಂಗಿ ಪಾಡೊಂದು ನಿಗಲ್ನ ಎದುರುಡು ಬರ್ಪೆ. ಹಾಯ್ ಗಾಯ್ಸ್, ಇತ್ತೆ ಗೆಟ್ ರೆಡಿ ವಿತ್ ಮೀಗ್ ಮೇಕಪ್ ಮಲ್ಪೋಲು ಭೂಮಿಕಾ. ಅಂಚನೆ ಎಂಕುಲು ಇನಿ ಓ ಮಾತ ಪ್ರಾಡಕ್ಟ್ ನಮ್ಮ ಮೇಕಪ್ ಮಲ್ಪರೆ ಯೂಸ್ ಮಲ್ಪ. ಅಂಚನೆ ಸಿಂಪಲ್ ಹೇರ್ ಸ್ಟೈಲ್ ಅವೆನ್ ಪೂರ ಶೇರ್ ಮಲ್ಪೊಯ್ನಿ. ಮಸ್ತ್ ಜನಕ್ಕೆ ನಿಂದಿಪ್ಪರ ಮೇಕಪ್ ಮಲ್ಪರೆ ಇನ್ನು ಮಾತ ಪ್ರಾಡಕ್ಟ್ ಯೂಸ್ ಮಲ್ಪೊಡು ಎಂಕುಲ್ದಾರ ಜಾಸ್ತಿ ಮೇಕಪ್ ಮಲ್ಪುಜಿ ಗೊತ್ತಿಪ್ಪು. ಆಂಡಲ ಕೆಲವೊಂದು ಬಾಕ್ಸ್ ಮತ್ತು ಕೆಲವೊಂದು ಯೂಸ್ ಮಲ್ಪೊ ಅವೇನು ಮಾತಾಡ ಶೇರ್ ಫಸ್ಟ್ ಗಿತ್ತೆ ಫೇಸಸ್ಗೆ ನಡದಕ್ಕಲ್ನ ಸ್ಪ್ರೇ ಪಾಡೊಂದಲ್ಲ ಮತ್ತೆ ಐಡ್ ಬೊಕ್ಕ ಸ್ಟ್ರೋಕ್ ಕ್ರೀಮ್ ಬೊಕ್ಕ ಫೌಂಡೇಶನ್ ಮಿಕ್ಸ್ ಮಲ್ಪಾಡು. ಇಜಿಂದ ಅಂಚನೆ ಬಂಡಲ ಆಪುಣ ಅಂಡ ಫೌಂಡೇಶನ್ ಗ್ಲೋ ಜಾಸ್ತಿ ಬರ್ಪುಣ ಟ್ರಾಶಿ ಬೋಲ್ದ ಪೇರು ಎಡ್ಬೊಕ್ಕ ಫೇಸಸ್ಗೆ ನಡದಾಗಲ್ಲ ಬ್ಲಷ್ ಕಣ್ಣಿಗೆ ಐ ಶ್ಯಾಡೋ ಏನು ಪೌಡರ್ ಪಡೋಂಗೆ ಬುಕ್ಕ ಬ್ರಷ್ ಪಡ್ದು ಜಾಸ್ತಿ ಪಾಡ್ರ ಪೋಪುಜಿ ಒಂದು ರಡ್ಡೇ ಶೋಕ್ ತೋಜಂಡ ಅದಕ್ಕೋಸ್ಕರ ಇನ್ನೇನು ಯೂಸ್ ಮಲ್ಪುಜಿ ಜಾಸ್ತಿ ಅದು ಒಂದ್ಲಾತೆ
ಫೇಸಸ್ ಕೆನಡದಾಗಲ್ಲ ಒಂದು ತೋಚ್ಪಾದ ಜನಿಕ್ಲಿಕ್ ಮ್ಯಾಟ್ ಕಂಫರ್ಟ್ ಅಥವಾ ಕಂಪ್ಯಾಕ್ಟ್ ಮ್ಯಾಟ್ ಕಂಪ್ಯಾಕ್ಟ್ ಫೇಸಸ್ ಕೆನಡದಾಗಲ್ಲ ಒಂದಲಾಗಲ್ಲ ನೀ ವೈಟ್ಗೆ ಜೇಸಿ ಚೂಜಿಂಗ್ ನೀವು ಕರೆಕ್ಟ್ ಚೂಜಿಂಗ್ ಅಂದು ನೆಟ್ ಜಾಸ್ತಿ ತೋಜಿ ಕ್ಯಾಮರಾ ಇಪ್ಪಡ ಅವು ಬೊಲ್ಪು ಒಕ್ಕ ಬೋನನಿಗ್ಲಿ ಗೊತ್ತಾಗ್ತದೆ ಲಿಪ್ಸ್ಟಿಕ್ ಪಡ್ಕ ಲಿಪ್ಸ್ಟಿಕ್ ನಾವು ಒಂದು ಕಿನೋ ಇತ್ತಾರತ್ತ ಏರ ಫೇಸಸ್ಗೆ ನಡ್ದಾಗಲ್ಲ ನತ್ತು ಒಂಜಿ ಬಾಕಿ ಇತ್ತೇನೆ ಫೇಸಸ್ಗೆ ನಡ್ದಾಗಲ್ಲ ಮೆಬ್ಲಿನ್ದಾಗಲ್ಲ ಮ್ಯಾಟ್ ಲಿಪ್ಸ್ಟಿಕ್ ಯಾ ನೈಟ್ ಯೂಸ್ ಮಲ್ಪನು 50 ಒಯ್ಯೋಗಾರ ಉಂಡತ್ತ ಅವೇನು ಯೂಸ್ ಮಲ್ಪು ಇನ್ನು ಸ್ಕಿನ್ಗೆ ಕರೆಕ್ಟ್ ಆದಾಗಲು ಮ್ಯಾಚ್ ಮಾಡ್ತದೆ ಬನ್ನಿ ಪಾಡ್ರಿ ನೀನು ಅವ ಒಂದು ಪಾಡುವೇನು ಇವು ಪಾಡು ಕಣ್ಗ ಬ್ಲಷ್ ಆಯ್ತಾ ಹ್ಞೂ ನೆಕ್ಸ್ಟ್ ಹೊರಗೆ ಕಂಡುಬಿಡಿಯುತ್ತದೆ ಅದು ಸೊ ತೆಗಿತಾರೆ ಅಂದ ಸ್ಟಿಕ್ಕರ್ ಪಾಂಡ ಫೈನಲ್ ಲುಕ್ ಆ್ಯಂಡ್ ಬೊಕ್ಕ ಸಿಕ್ಕ ಹಾಯ್ ಗಾಯ್ಸ್ ಇತ್ತೆ ಗೆಟ್ ರೆಡಿ ವಿತ್ ಮೀ ಗನ್ ರೆಡಿ ಆತೆ ಸೊ ನಿಗಲೆಗ್ ನಾ ಒಂಜಿ ಕ್ವಶನ್ ಇಪ್ಪು ಏನಕ್ಕೆ ರೆಡಿ ಆತೆ ಇಂಚ ಪಂದ್ ಒಡೆಗ್ಲ ಪವರ್ ಇಜ್ಜಿ ಜಸ್ಟ್ ಇಂಚನೆ ಒಂಜಿ ವಿಡಿಯೋ ಮಲ್ಪಗ ಒಂದು ಶೂಟ್ ಇತ್ತಂಡು ಅಂಚದ ಆ ವಿಡಿಯೋ ಮಲ್ಪರೆಗಂದು ಇನಿ ಸ್ಯಾರಿ ತುತ್ತೊಂದೆ ಈ ಸ್ಯಾರಿ ನಿಗಲ್ ತಗೊಂದಿಪ್ಪು
ಮಸ್ತ್ ಶೋಕದ ಸ್ಯಾರಿ ಅಂಚನೆ ಇನಿ ತುತ್ತನಾಗೆ ಅನೆ ಎಂಚ ತೋಜೊಂದುಲ್ಲೆ ಪಂದುಲ್ಲ ನಿಕ್ಲೆಗ್ ಗೊತ್ತಾವೊಂದಿಪ್ಪು ಅಂಚನೆ ನಿಗ ಮಾಮೂಲಿ ಕ್ವಶನ್ ಇಪ್ಪು ಈ ಸ್ಯಾರಿನ ಒಲ್ತು ಕನತ್ತಾರು ಏತ್ ಪ್ರೈಸ್ ಕೊರಿಯಾರು ಪಂದು ಓಲ್ ಚೂಸ್ ಮಾಡ್ತಾರು ಆನ್ಲೈನ್ಡ ಆಫ್ಲೈನ್ಡ ಮಾತಕ್ಕೇನುವರೆ ಮಾಮೂಲಿ ಡ್ರೆಸ್ ಮಾಡಿನಲ್ಲೇ ಡ್ರೆಸ್ದ ಲಿಂಕ್ ಕೊರ್ಲೆ ಅವು ಕೊರ್ಲೆ ಒಂದು ಕೊರ್ಲೆ ಎಂದು ಮಾಮೂಲಿ ಅದಕ್ಕೇನೊಂದು ಇಪ್ಪಾರು ಯಾನ್ ಈ ಸ್ಯಾರಿನ ಓಲ್ ಬೈದ್ ಮಲ್ದಿನಿ ಪಂಡ ಅನ್ನಗ ಕ್ರಿಯೇಷನ್ ಪಂದು ಇನ್ಸ್ಟಾಗ್ರಾಮಡು ಒಂಜಿ ಪೇಜ್ ಉಂಡು ಅವೇನು ಪೋದು ಫಾಲೋ ಮಲ್ಪಲೆ ಅಪ್ಪಗ ನಿಗ್ಲಿಗೆ ಮಸ್ತ್ ಸ್ಯಾರೀಸ್ ತಿಕ್ಕೊಂಡು ಐಟ್ ಓಬೋಡುಂದಂಡಲ ನಿಗುಲ್ ಚೂಸ್ ಮಲ್ಪೊಲಿ ಯಾನ್ ಚೂಸ್ ಮಲ್ತೀನಿ ಅಂಚಿತ್ನ ಕಲ್ಲರ್ ಬತ್ತದು ಬ್ಲೂ ನಿಗುಲ್ ತೋಜೊಂದಿಪ್ಪು ಎಂಚ ಉಂಡು ಕಲ್ಲರ್ ಎಂಚಿನ ಪಂದ ಐಟ್ ನೆಟ್ಟು ಮಸ್ತ್ ಬಗ್ಗೆತ ಡಿಫ್ರೆಂಟ್ ಕಲ್ಲರ್ ಇತ್ತಂಡು ಎಂಕ್ ಬ್ಲೂ ಗೆತ ನೋಡಂದು ಮಸ್ತ್ ಆಸೆ ಇತ್ತನೆ ನಡ ಒಂಜಿ ಈತ್ ನೆಟ್ಟ ಸ್ಯಾರಿಡು ಮಸ್ತ್ ಸ್ಯಾರಿ ಉಂಡು ಐಟ್ ಬ್ಲೂ ಇಜ್ಜಿ ನಡ ಸ್ಯಾರಿ ಐಕೋಸ್ಕರ ಬ್ಲೂ ದೆತ್ತ ನೋಡಂದು ಪಂದು ಮಸ್ತ್ ಆಸೆ ಇತ್ತನೆ ಅಂಚದು ಇನ್ನು ಬ್ಲೂ ಗೆತ್ತೊನ್ನಿ ಒಂದು ಯಾನ್ ಅನಗ ಕ್ರಿಯೇಷನ್ ಪಂದು ಇನ್ಸ್ಟಾಗ್ರಾಮ್ಡ್ ಪೇಜ್ ಉಂಡು ಪೋದು ಫಾಲೋ ಮಲ್ಪಲೆ ನಿಕ್ಲೆಗ್ 200 ಪತ್ತೊಂದಿನ 200 ಪ್ರೈಸ್ 3000 ಮುಟ್ಟ ಮಾತ ಏತ್ ನಿಗ್ಲೆಗ್ ಪ್ರೈಸ್ಗೆ ಬೋರ್ಡು ಆ ಪ್ರೈಸ್ಗೆ ನಿಗ್ಲೆಗ್ ಸ್ಯಾರಿ ತಿಕ್ಕೊಂಡು ಸೊ ಯಾನ್ ಈ ಸಿಂಪಲ್ ಸ್ಯಾರಿಗೆ ತುತ್ತೊಂದೇಕ್ 1100 ಕೊತ್ತೆ ನಿಕ್ಲೆಗ್ಲ ನೆಡ್ದು ಒಂಚೂರು ಕಮ್ಮಿಗೆ ಬೋರ್ಡು ನಂಡ ಕಮ್ಮಿದಲ ಉಂಡು ಅಂಚನೆ ಜಾಸ್ತಿ 3000 ಜಾಸ್ತಿ ನಿಗ್ಲೆಗ್ ಸ್ಯಾರಿ ಪ್ರೈಸ್ ಬೋರ್ಡು ನಂಡ ಅಗುಲು ನಿಕ್ಲಿಗೋಸ್ಕರ ಮಲ್ಪದು ಕನ್ಪದು ಕೊರ್ಪೇರು ಅಂಚನೆ ಒಂದು ಸೀರೆ ಬತ್ತದು ಆನ್ಲೈನ್ ಪೇಮೆಂಟ್ ಮಾತ್ರ ಇಪ್ಪುನ ಆಫ್ಲೈನ್ ಇಜ್ಜಿ ಯಾನ್ ಗೆತ್ತೊಂದಿನಲ್ಲ ಆನ್ಲೈನ್ ಇಡೆ ಎಂಕಾರು ಕೊರಿಯರ್ ಮಲ್ತೇರು ಕೊರಿಯರ್ ಮಲ್ಪನಾಗ ಯಾನ್ ಎನ್ನದಿತ್ತೆ ಒಂದು ಬತ್ತದು ಪಾಣೆ ಮಂಗಳೂರದ್ದು ಕುಡ್ಲರ್ದು ಕಡಬುರ್ತಿನ ಯಾನ್ ಎಂದಿತ್ತೆ ಒಂಜಿ ವಾರ ತಾ ಗೂಬರ್ನಾಗ ಬಂದು ಖಾಲಿ 2 days ಡಾರೆಂಕ್ ಒಂದೇನು ಪೋಸ್ಟದ ಮೂಲಕ ಕೊಡ್ತೇರು ಸೊ ಮಸ್ತ್ ಖುಷಿ ಅಂಡ್ ಈತ್ ಬೇಗ ಕೊರ್ದು ಯಾಂಕ್ ಬೇಗನೆ ಕೊಡ್ತೇರು ಆಂಡಲ ಯಾನ್ ವೀಡಿಯೋ ಮಲ್ಪನಂಗ ತಡಾಂಡಾತೆ ಸೊ ಎಂಚ ಉಂಡು ಸ್ಯಾರಿ ಪಂದನಿಕಲ್ ತೂಂದಿಪ್ಪು ತೂಲೇನೆತ ಬಾರ್ಡರ್ ಬತ್ತದು ಏತು ಶೋಕುಂಡು ಎಂಕ್ ಈ ಸ್ಯಾರಿಗೆ ನೋಡಂತ ನಂಗೆ ಮಸ್ತ್ ಆಸೆ ಇತ್ತನೆ ಈ ಕಲರ್ದ ಬಟ್ ಮೀಶೋಡ್ ಮಾತ ಇಂಚಿತ್ನ ಸ್ಯಾರಿ ತಿಕ್ಕು ಜಂದತ್ತು ಆಂಡ ಆಯ್ತು ಕ್ವಾಲಿಟಿದ ಆದಿಪ್ಪುಜಿ ಮೀಶೋಡ್ ನಿಗಲ್ಕೆ ಏನೊಂದು ಇಪ್ಪನು ಮೀಶೋಡ್ ಸಿಕ್ಕೊಂಡು ಅತ್ತ ಈ ಸ್ಯಾರಿಗೆ ದಾಯಗಾತ 1000 ಕೊರಿಯರ್ 1100 ಕೊರಿಯರ್ ಬಂದು ಮೀಶೋಡ್ ತಿಕ್ಕೊಂಡು ಆಂಡ ಕ್ವಾಲಿಟಿ ಎಡ್ಡೆ ಪುಜಿ 2 ದಿನಕ್ಕೆ ಕಲ್ಲರ್ ಪೋದು ಮುದ್ದೆ ಕಟ್ಟು ಪೋಪುಂಡು ಅಂಚ ಅದು ಉಂದೇನು ಏನು 5 ನಿಮಿಷ ತುತ್ತದೆ ಬೇಲೆ ಬೋದು ಬರ್ತದೆ ಮಧ್ಯಾಹ್ನ ಬೊಕ್ಕ ಫ್ರೀ ಅದು ಶೂಟ್ ಮಂತಂದಿಲ್ಲ 5 ನಿಮಿಷ 5 ನಿಮಿಷ ತೂತುದಿಯಾನು ನಿಕಲ್ನ ಎದುರುಡು ರೆಡಿ ಅದು ತೋಜೊಂದಿಪ್ಪು ಬೊಕ್ಕ ಒಂದೇನು ಫೋಲ್ಡ್ ಮಲ್ತಂಡಲ್ಲ ಆತೆ ಇಂಚ ನಿಗುಲು ಸ್ಯಾರಿ ಪಾಡುವರು ಪಂಡ ಮುಲ್ಲ ಆತೆ ಸಿಲ್ವರ್ ಕಲರ್ ಮಿತ್ ಬತ್ತದು ಅವಳ ಶೋಕ್ ತೋಜುಂಡು ಬಟ್ ಏನು ಫ್ರೀ ಬಿಡುತ್ತೆ ನಿಗ್ಲೆಗ್ ಬೋಡಿತ್ತನಂಡ ಎಂಚ ಬೋಡನ ನಿಗಲ್ ವ್ಯಾರ್ ಮಲ್ತೋನೊಲಿ ಬೊಕ್ಕ ಒಂದು ಬ್ಲೌಸ್ಲ ಆತೆ ಬೇತೆ ನಮ್ಮನೆ ನಿಗಲು ಪೊಲ್ಲ ಒಳ್ಳೆ ಡಿಸೈನ್ ಪೊಲ್ಲ ಅಂಡ ನಿಕ್ಲೆಗ್ ಲುಕ್ಲ ಡಿಸೈನ್ ತೋಜು ನಾಳೆ ಒಂಚೂರು ಅಮಸರ್ ಹಿಡಿತ್ತೆ ಅಂಚದು ಸಿಂಪಲ್ ಅದು ಸ್ಯಾರಿನ ಪೊಲ್ಲಾದೆ ರವಕ್ಕಿನ್ನ ಪೊಲ್ಲಾದೆ ಅಂಚದು ನಿಗಲ್ಲಾತೆ ನಿಕ್ಲೆಗ್ ಬೋಡು ನನ್ನ ಡಿಸೈನ್ ಬ್ಲೌಸ್ ಪೊಲ್ಲಾದು ಸ್ಯಾರಿ ಲುಕ್ಕುಲ ನಲ್ಲ ಜಾಸ್ತಿ ಆಯ್ಲಕ್ಕ ನಿಗಲು ಮಲ್ಪೊಲಿ ಸೊ ಪೋದು ಬೇಗ ಅನಗ ಕ್ರಿಯೇಷನ್ಗೆ ಫಾಲೋ ಮಲ್ಪಲೆ ಈನ ಮಲ್ಪರು ಅಪ್ಪಂಡ ನೆಕ್ಸ್ಟ್ ಪೋದು ನಿಗಲು ಬೇಗ ಅನಗ ಕ್ರಿಯೇಷನ್ಗೆ ಪೋದು ಫಾಲೋ ಮಲ್ಪಲೆ ಐಟ್ A to Z ಸ್ಯಾರಿ ನಿಗ್ಲಿಗೆ ತೂವರ ತಿಕ್ಕೊಂಡು ಓವಾಂಡ ಸೀರೆ ಬೈ ಮಲ್ತದೆ ಎಂಕ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಎಂಚ ಎತ್ತಂಡು ರಿವ್ಯೂ ಹಾನೆಸ್ಟ್ ರಿವ್ಯೂ ಎನ್ನ ಅಂತೂ ಸೂಪರ್ ಇತ್ತಂಡು ಎಂಕ್ ಸ್ಯಾರಿಗೆ ಎನ್ನ ಇಲ್ಲದಾಗ್ಲಿಗೆ ಮಾತರಿಗ್ಲೆ ಇಷ್ಟ ಆತನ ನೆಕ್ಸ್ಟ್ ನಮ್ಮ ಬೇತೆ ಸ್ಯಾರಿನ ಬೈ ಮಲ್ಪಡೋಲ್ಲ ಉಂಡ್ಲ ನೆಕ್ಸ್ಟ್ ಬೈ ಮಲ್ತಂಡ ಖಂಡಿತ ಅವಲ ವೀಡಿಯೋ ಅನ್ ಪಾಡ್ವೆ ನಿಗ್ಲಿಗೆ ದಯಪಂಡ ಆತು ಶೋಕುಂಡು ಎಂಕತ್ತು ಮಸ್ತ್ ಇಷ್ಟ ಆರ್ಪಂಡೇರು ಇನ್ನ ರಿವ್ಯೂ ದಾದಂಡೆಲ್ಲ ಇತ್ತನ ಪಲ್ಲೆಂದು ಮಸ್ತ್ ಖುಷಿ ಅಂಡು ಇಂಚಿತ್ನ ಸ್ಯಾರಿ ನಾನು ಯಾನ್ ಸ್ಯಾರಿ ಬೈ ಮಲ್ಪುನಂಡ ಅನಗ ಕ್ರಿಯೇಷನ್ ದಾರಿಡನೆ ಪೋದಿ ಅನ್ ಬೈ ಮಲ್ಪೆ ಸೊ ಶ್ರೀಲಕ್ಷ್ಮಿ ಬಂದಾರ್ನ ಪುದಾರು ನಿಕಲ್ ಪೋದು ಫಾಲೋ ಮಲ್ಪಲೆ ಅಂಚ ಸ್ಯಾರಿನ ಬೈ ಮಲ್ಪೆ